पे कभी उसका उजाला कम ना हो। ನನ್ನ ಮಣ್ಣು ನನ್ನ ದೇಶ ಅಮೃತ ಕಲಶ ಅಭಿಯಾನದ ಅಂಗವಾದ ಉಳ್ಳಾಲ ನಗರಸಭೆತ 31 ವಾರ್ಡ್ಲೆಡ್ ಮಣ್ಣು ಬಕ ಅರಿಸಂಗ್ರಹ ಅಭಿಯಾನ ಉಳ್ಳಾಲ ನಗರಸಭಾ ಪೌರಾಯುಕ್ತರು ಶ್ರೀಮತಿ ವಾಣಿ ವಿ ಆಳ್ವೇರ್ನ ಮುತಾಲಿಕೆಡು ಶನಿವಾರ ಇಡೀ ದಿನ ನಡೆತನು. ಉಳ್ಳಾಲ ನಗರಸಭೆ ವತಿರ್ದು ನನ್ನ ಮಣ್ಣು ನನ್ನ ದೇಶ ಅಮೃತ ಕಲಶ ಯಾತ್ರೆದ ಅಂಗವಾದ ಉಳ್ಳಾಲ ನಗರಸಭೆ ವ್ಯಾಪ್ತಿಡು ಮಣ್ಣು ಬೊಕ್ಕ ಅರಿ ಸಂಗ್ರಹ ಅಭಿಯಾನ ನಗರಸಭಾ ಪೌರಾಯುಕ್ತರು ಶ್ರೀಮತಿ ವಾಣಿ ವಿ ಆಳ್ವರೆಣ ನೇತೃತ್ವಡು ಶನಿವಾರ ನಡೆತನು. वार दिए अंगारों में जिस्म जलाया है, तब जाके कहीं हमने सर पे ये केसरी रंग सजाया है। ऐ मेरी जमी अफसोस नहीं जो तेरे लिए सौ दर्द सहे, महफूज रहे तेरी आन सदा, चाहे जान मेरी ये रहे ना रहे। आ मेरी जमी महबूब मेरी, मेरी नस नस में तेरा इश्क बहे, फीका ना पड़े कभी रंग तेरा, जिस्मों से निकल के खून कहे। तेरी मिट्टी में मिल जावा, गुल बन के मैं खिल जावा, इतनी सी है। ನಮ್ಮ ದೇಶದ 75 ವರ್ಷದ ಸವಿ ನೆಂಪುಗಾದ ಆಜಾದಿ ಕಾ ಅಮೃತ ಮಹೋತ್ಸವನು ರಾಷ್ಟ್ರವ್ಯಾಪ್ತಿಯಾದ ಕರಿನ 2 ವರ್ಷದಿಂಚ ಆಚರಿಸಾವಂತಿದ್ದು. ಇದರ ಪರಿಣಾಮ ಆದ ಜನಕ್ಲು ನಮ್ಮ ದೇಶದ ಸಂಸ್ಕೃತಿ ಬೊಕ್ಕ ಸಾಧನೆಲೆದ ಭವ್ಯ ಇತಿಹಾಸನು ಸ್ಮರಿಸಾಯರೆ ಸಗಾಯಾತಂಡು. ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರದ ಇತಿಹಾಸಡು 75 ವರ್ಷದ ಸ್ವಾತಂತ್ರ್ಯೋತ್ಸವದ ಸುಸಂದರ್ಭಡ್ ಆಯೋಜನೆ ಮಲ್ತಿನ ಮಾಮಲ್ಲ ಆಚರಣೆದ ಪ್ರಯತ್ನ ಆತಂಡು. ನನ್ನ ಮಣ್ಣು ನನ್ನ ದೇಶ ಅಭಿಯಾನ ಆಜಾದಿ ಕಾ ಅಮೃತ ಮಹೋತ್ಸವದ ಮುಗಿತಲದ ಸಮಾರಂಭ ಆತಂಡು. ದೇಶಗಾದ ತ್ಯಾಗ ಮಲ್ತಿನ ವೀರರಿಗ್ ಗೌರವ ಸಂದಾವನಿ ಇನ್ನತ ಆಶಯ ಆತಂಡು. ದೇಶದ ಮಾತಾ ಭಾಗದ ಸಂಗ್ರಹಿಸಾಯಿನ ಮಣ್ಣದ ಕಲಶಲೆದ ಮಣ್ಣನು ಅಮೃತ ವಾಟಿಕ ಪಂಡದ ಲೆಪ್ಪುನ ವಿಶಿಷ್ಟವಾಯಿನ ಉದ್ಯಾನವನನು ಅಭಿವೃದ್ಧಿ ಮಲ್ಪೆರೆ ಉಪಯೋಗಿಸಾವುಂಡು. कुछ करिए कुछ करिए, नस नस मेरी खोले, हाय कुछ करिए कुछ करिए कुछ करिए, बस बस। ಉಳ್ಳಾಲ ವೀರರಾಣಿ ಅಬ್ಬಕ ಪ್ರತಿಮೆದ ಎದುರುಡು ಉಳ್ಳಾಲ ತಾಲೂಕು ತಹಶೀಲ್ದಾರ್ ಪುಟ್ಟರಾಜು ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಿಯರು. आजमाने के तले है जय हो, जय हो, जय हो, जय हो। ಉಳ್ಳಾಲ ನಗರಸಭೆ ಪೌರಾಯುಕ್ತರು ಶ್ರೀಮತಿ ವಾಣಿ ವಿ ಆಳ್ವಾ ಪಾತಿರೊಂದು ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರದ ಆದೇಶದ ಲೆಕ್ಕ ಮೇರಾ ಮಾಟಿ ಮೇರಾ ದೇಶ್ ನನ್ನ ಮಣ್ಣು ನನ್ನ ದೇಶ ಕಾರ್ಯಕ್ರಮದಡಿಟ್ಟು ಉಳ್ಳಾಲ ನಗರಸಭಾ ವ್ಯಾಪ್ತಿದ 31 ವಾರ್ಡ್ಲೆದ ಇಲ್ಲು ಇಲ್ಲಾರ್ದು ಮಣ್ಣು ಬೊಕ್ಕ ಅರಿನು ನಗರಸಭಾ ಸದಸ್ಯರ್ನ ನೇತೃತ್ವಡ್ ಶನಿವಾರ ಕಾಂಡಿರ್ದು ಬಯ್ಯಮುಟ್ಟ ಸಂಗ್ರಹಿಸಾದು ಮಣ್ಣು ಬೊಕ್ಕ ಅರಿನು ಯುವಜನ ಸಬಲೀಕರಣ ಬೊಕ್ಕ ಕ್ರೀಡಾ ಇಲಾಖೆಗೆ ಒಪ್ಪ್ಯಾದ. ನವದೆಹಲಿಡು ಅಮೃತ ವಾಟಿಕ ಪನ್ಪಿನ ವಿಶೇಷ ಉದ್ಯಾನವನ ಸ್ಥಾಪಿಸಾಯರೆ ಈ ಅರಿ ಬೊಕ್ಕ ಮಣ್ಣು ಪ್ರಯೋಜನ ಆಪುಂಡು. ಈ ನಿಟ್ಟಿಡು ಉಳ್ಳಾಲ ನಗರಸಭೆ ವತಿರ್ದು ದಿಂಜ ಯಶಸ್ವಿಯಾದ ಪರ್ಬದ ವಾತಾವರಣ ನಿರ್ಮಾಣ ಮಲ್ಪನ ಮೂಲಕ ಶಿಸ್ತುಬದ್ಧ ರೀತಿಡು 31 ವಾರ್ಡ್ಲೆಡು ಸಾರ್ವಜನಿಕರ ಸಗಾಯರ್ದು ಕಾರ್ಯಕ್ರಮ ಯಶಸ್ವಿಯಾತಂಡು. ಇದಕ್ಕೆ ಸಹಕರಿಸಾಯಿನ ಮಾತಾ ವಾರ್ಡ್ಲೆದ ಸದಸ್ಯರು, ಜನಪ್ರತಿನಿಧಿಲು ಬೊಕ್ಕ ಸಾರ್ವಜನಿಕರು ಬೊಕ್ಕ ಸಿಬ್ಬಂದಿ ವರ್ಗದಕ್ಲೆಗ್ ಅಭಿನಂದನೆಲು ಪಂಡು ತೆರಿಪಾಯರು. ಕೇಂದ್ರ ಮತ್ತು ರಾಜ್ಯ ಸರ್ಕಾರದ ಆದೇಶದನ್ವಯ ಮೇರಾ ಮಾಟಿ ಮೇರಾ ದೇಶ್ ನನ್ನ ದೇಶ ನನ್ನ ಮಣ್ಣು ಈ ಕಾರ್ಯಕ್ರಮದಡಿ ಉಳ್ಳಾಲ ನಗರಸಭಾ ವ್ಯಾಪ್ತಿಯ 31 ವಾರ್ಡ್ಗಳ ಮನೆ ಮನೆಗಳಿಂದ ಮಣ್ಣು ಮತ್ತು ಅಕ್ಕಿಯನ್ನು ಸಂಗ್ರಹಿಸುವ ಮೂಲಕ ಇವತ್ತು ಬೆಳಗಿನಿಂದ ಸಂಜೆವರೆಗೆ ಈ ಕಾರ್ಯಕ್ರಮವನ್ನು 31 ವಾರ್ಡ್ಗಳಲ್ಲಿ ಕೂಡ ನಮ್ಮ ಗೌರವಾನ್ವಿತ ಸದಸ್ಯರುಗಳ ನೇತೃತ್ವದಲ್ಲಿ ನಾವು ಉಳ್ಳಾಲ ನಗರಸಭೆಯಿಂದ ಹಮ್ಮಿಕೊಂಡು ಇದೀಗ ಅದನ್ನು ನಾವು ಆ ಮಣ್ಣು ಮತ್ತು ಅಕ್ಕಿಯನ್ನು ನಾವು ಯುವಜನ ಇಲಾಖೆಗೆ ನಾವು ಹಸ್ತಾಂತರಿಸಿದ್ದೇವೆ. ಇದರ ಉದ್ದೇಶ ಇಷ್ಟೇ, ಈ ಮಣ್ಣು ಮತ್ತು ಅಕ್ಕಿಯನ್ನು ನವದೆಹಲಿಗೆ ಸಾಗಿಸುವ ಮೂಲಕ ಅಲ್ಲಿ ಅಮೃತ್ ವಾಟಿಕಾ ಅಂತ ಹೇಳುವಂಥ ಒಂದು ವಿಶೇಷವಾದ ಉದ್ಯಾನವನವನ್ನು ನಿರ್ಮಿಸಲು ಈ ಅಕ್ಕಿ ಮತ್ತು ಮಣ್ಣು ಅದಕ್ಕೆ ಪ್ರಯೋಜನವನ್ನು ಪಡೆಯುತ್ತದೆ. ಈ ನಿಟ್ಟಿನಲ್ಲಿ ಉಳ್ಳಾಲ ನಗರಸಭೆಯಿಂದ ಯಶಸ್ವಿಯಾಗಿ ಈ ಕಾರ್ಯಕ್ರಮವನ್ನು ಅತ್ಯಂತ ಯಶಸ್ವಿಯಾಗಿ ಮತ್ತು ಹಬ್ಬದ ವಾತಾವರಣವನ್ನು ನಿರ್ಮಾಣ ಮಾಡುವ ಮೂಲಕ ನಾವು ಶಿಸ್ತುಬದ್ಧವಾಗಿ ಕಾರ್ಯಕ್ರಮವನ್ನು ಉಳ್ಳಾಲ ನಗರಸಭಾ ವ್ಯಾಪ್ತಿಯ 31 ವಾರ್ಡ್ಗಳಲ್ಲಿ ಹಮ್ಮಿಕೊಂಡು ಸಾರ್ವಜನಿಕರ ಸಹಕಾರದೊಂದಿಗೆ ಯಶಸ್ವಿಯಾಗಿದ್ದೇವೆ. ಇದಕ್ಕೆ ಸಹಕರಿಸಿದ ಎಲ್ಲ ಗೌರವಾನ್ವಿತ ವಾರ್ಡ್ಗಳ ಕೌನ್ಸಿಲರ್ಗಳು, ಜನಪ್ರತಿನಿಧಿಗಳು ಮತ್ತು ಸಾರ್ವಜನಿಕರು ಹಾಗೂ ನನ್ನೆಲ್ಲ ಸಿಬ್ಬಂದಿ ವರ್ಗದವರನ್ನು ಈ ಸಂದರ್ಭದಲ್ಲಿ ನೆನಪಿಸಿಕೊಳ್ಳಿಕ್ಕೆ ಮತ್ತು ಅವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸಲಿಕ್ಕೆ ನಾನು ಇಚ್ಛೆಪಡ್ತೇನೆ. ಅವಕಾಶಕ್ಕಾಗಿ ವಂದನೆಗಳು. ಉಳ್ಳಾಲ ನಗರಸಭೆ ಸದಸ್ಯರು, ಅಧಿಕಾರಿಲು, ಸಿಬ್ಬಂದಿಲು, ಪೌರ ಕಾರ್ಮಿಕರು ಈ ಪೊರ್ತು ಪಾಲ್ಪಡೆದಿತ್ತೇರು.